ಸೊ ರನ್ನಿಂಗ್ ರೇಸ್ ಇಟ್ಕೋಪನಿತ್ತೆ. ಗೈಸ್ ದಾದೆ ಪಂಡ ನಮ್ಮ ಜಾರದೆಲಂಜಿ ಬ್ರಹ್ಮಕಲಶತಿ ಅಂಚ ಹೊರಕಾಣಿಕೆ ಬರೊಂದುಂಡಿಗೆ ಅಂಚೆ ಇಂಕುಲು ತುಯ್ಯರ ಪೋಪುನಿಯ ಅಕ್ಕ ಯಾನ್ ಅಕ್ಕಲ ಪೋಪುನು ಬುವಿ ಎಲ್ಲ ಪಪ್ಪನೊಟ್ಟಿಗೆ ಪೋತೇರು ಐದು ಬೊಕ್ಕ ಎನ್ನ ಪಪ್ಪ ಕಿನ್ನಿಲ್ಲೆ ತಂದು ಪೋತೇರು ಮಮ್ಮಿನ ಬರೋಡು ಎಂಕುಲು 2 ಜನ ಪೋಂದುಲ್ಲ ಅಂಚಾದ ಪೋಪುನಿತ್ತ ಅಲ್ಪ ಬಸ್ ಒಂದು ಅಲ್ಪ ಬರ್ಪುಣಿಗೆ ಐಕೆ ಎಂಕುಲು ತುಯ್ಯರೆಂದು ಪೋಂದುಲ್ಲ ಎಂಕ್ಲಿಗೂ ಸುದ್ದಿ ಗೊತ್ತಿಜ್ಜಿ ಗೈಸ್ ಕಲಿಪುನಿತ್ತೆ ಬರೀಕ್ ಮನೆ ಬಾಬಾ ಎಂಕ್ಲಿಗೂ ಸುದ್ದಿ ಗೊತ್ತಿಜ್ಜಿ ಗೈಸ್ ಇತ್ತೆ ಬರ್ತೊಂದಿಲ್ಲ ಎಂಕುಲು ಬರ್ತುಂಡು ಆಲ್ರೆಡಿ ಬಸ್ ಸ್ಟ್ಯಾಂಡ್ ಅಡೆ. ಸೊ ರನ್ನಿಂಗ್ ರೇಸ್ ಇಟ್ಕೋಪನಿತ್ತೆ. ಅಯ್ಯೋ ಇತ್ತೆ ಪನ್ಪೇರು ಮಮ್ಮಿ ಒಂಜಿ ಇಲ್ಲದುಲ ಫುಲ್ಲುಂಡ ದಾದಾಂಡಲು ಗೊತ್ತಾಯಿರಿಜ್ಜಿನಿ. ಸೊ ಹೊಯ್
ಗೈಸ್ ತುಯರತೆ ಹೊರ ಕಾಣಿಕೆ ಪೋಯಿನ ಎಂಕುಲ್ ಮಿನಿ ಬೈಜಿನ ಮಿನಿ ಗ್ಯಾರಂಟಿ ಮಿಸ್ ಮಾಡ್ತೊಂದ್ವ ಗೈಸ್ ಏ ಶೋಕ್ ಇತ್ತನತೆ ಗೊತ್ತೇ ಜಿಂಕ್ಲಿ ಮಮ್ಮಿ ಇವತ್ತು ಬಂಡೇರು ಹೊರ ಕಾಣಿಕೆ ಬರೋದು ಸೊ ಐಕ್ ಬೋರ್ಡ್ ಇಂಕುಲು ರಪ್ಪ ಬರ್ತೀನಿ ಪಾಪ ಎಂಕಲ ಗುವಿ ಪೋತಲ್ ಜೀಜನೊಟ್ಟಿಗೆ ಕಿನ್ನಿ ಅಯ್ಯೋ ಎಂಕ್ಲ ಕಿನ್ನಿ ನಂಗೆ ತೂಲೆ ಗೈಸ್ ಅಕ್ಕನ ಕಂದಿನ ಡ್ರೆಸ್ ಪೂರ ಚಂಡಿ ಅಲ್ಲಿಗೆ ಒಂಜಿ ಡ್ರೆಸ್ ಪಾಡ್ದು ಒಂಜಿ ಚಂಡಿ ಅನ್ನಗದೆ ಪೊಲಲ್ ಸೊ ಕಂದಿನ ಪೂರ ಚಂಡಿ ಎಂಕಿನಿ ದಾಲ ಕಂಟೆಂಟ್ ಇಜ್ಜಂಡ್ ಗೈಸ್ ಒಂಜಿ ಕಂಟೆಂಟ್ ಇಕ್ಕಂಡು ಇಂಕ್ ನನ್ನ ಬಯ್ಯಡ್ ಗುಳಿಗ ದೈವದ ಕೋಲ ಉಂಡು ಸೊ ಐಕ್ ಪೋಯರಂಡು ಇತ್ತೆ ಬೊವಿನಕ್ಲು ಪೋತಿನಕ್ಲು ಇತ್ತೆ ಬರುವೇರು ಐದು ಬೊಕ್ಕ ಒಂಚೂರು ಕೋಲ ತೂವೋಡೊಂದುಲ್ಲ ದೆಪಂಡ ಅವು ಶೋಕ್ ಹಾಪುಣತೆ ಗುಳಿಗ ದೈವದ ತುಯರೆ ಸೊ ಅಂಚಾದ ತೂವೋಡೊಂದುಲ್ಲ ಅಲ್ಪ ವೀಡಿಯೋ ಮಲ್ಪರ ಪೂರ ಇಜ್ಜಿ ಎಲ್ಲ ಉಡೆ ಇಜ್ಜಿ ವೀಡಿಯೋ ಮಲ್ಪರ ಗುಳಿಗ ದೈವದ ಕೋಡ್ದ ಪುದಾಂಡಲ ಮಲ್ಪೊಲಿ ಆಂಡ ಇನಿ ಗುಳಿಗ ದೈವದ ದುಂಬುರ್ದಿಂಚಲ ಇಜ್ಜವುಲು ಮಲ್ಪುನ ಸೊ ಅಂಚಾದ್ಯಾನ್ ವೀಡಿಯೋ ಮಲ್ಪುಜಿ ನಿಕ್ಲಿಗೆ ಎಂಕ್ಲ ದೈವಸ್ಥಾನ ಕೂಡ ತೊಷ್ಪದತೆ ಉಡ್ದ ಕೋಡ್ದಪ್ಪ ದೇವಸ್ಥಾನ ಕೂಡ ತೋರಿಸ್ಪದೈತೆ ಸೊ ಇನಿ ಅಲ್ಪದ್ಯಾನ್ ವೀಡಿಯೋ ಮಲ್ತೊಂದು ಇಜ್ಜಿ ಆ್ಯಂಡ್ ಯಾನೊಂದು ಬ್ರಹ್ಮಕಲಶದ ಹೊರ ಕಾಣಿಕೆ ಪೋಣತೆ ಅವು ಒಂಜಿ ವ್ಲಾಗ್ ನಾನು ಸಪ್ರೇಟ್ ಮಂತ್ ಪಾಡುವೆ ಅವೆ ದಯಪಂಡ ಲೆಂತ್ ಆಪುನ ಮಸ್ತ್ ಲೆಂತ್ ಆಂಡ ತುಯರ್ಲ ಬೋರ್ ಆಪುಣತೆ ಸೊ ಐಕ್ ಬೋಡದ್ಯಾನ ಒಂಜಿ ವ್ಲಾಗ್ನ ಸಪ್ರೇಟ್ ಮಂತ್ ಪಾಡುವೆ ಇಂಕ್ಲು ಅಮಸಡ್ ಬಲ್ತೀನಿ ಇನ್ನು ಕಿನ್ನಿಜ ಎನ್ನ ಅಕ್ಕನ ಏರ್ ಪೂರ ತೂತು ಜರ್ನಿ ಮಲ್ಲಿ ಕರೆಕ್ಟ್ ತೋರಿಸ್ಪೋಂದಿಲ್ಲ ಅಕ್ಕನೆನ್ನ ಕರೆಕ್ಟ್ ತೂತೆರ ಏನ್ ತೂಯಿಟುಲ್ಲ ರೀರು ಅಂಚೆಲಿ ಗೈಸ್ ಎಲಂಜಿ 13ನೇ ಬುಧವಾರದ್ದು 15 ತಾರೀಕು ಊಟ ಜಾರದ ಬ್ರಹ್ಮಕಲಶ ಇಂಕ್ಲ ಹಾಯ್ ಫ್ರೆಂಡ್ಸ್ ಯಾನ್ ಎತ್ತೆ ಬತ್ತೀನಿ ನಾನು ಇಲ್ಲ ಪೋದಿತ್ತ ಗೊತ್ತುಂಡೆ ನಿಕ್ಲೆಗ ಇಲ್ಲ ಪೋತಿನ ತಾವೆ ಜಾರಾಗ್ ಪೋತಿನಲ್ಲ ಜಾರಾಗ್ ಹೊರೆ ಕಾಣಿಕೆ ಪೋದಿತ್ತನತೆ ಅಂಚ ಐದು ದುಂಬೆ ಪೋತಲ್ ಅವಂಚನೆ ದಾಲ ತಿಂಡೆಂಕ್ಲ ಎನ್ನ ಬಾಯಿಗೆ ಒಂಜಿ ತಲ್ವಲೆ ಅಂಚದ್ದು ಒರ್ಚಿ ಬಂಡಲ ತಲ್ಲುನೆ ಅಲ್ಪ ದಾದಿತ್ತನ್ಯಾ ಜಾರಡ್ ದಾಲೆತ್ತು ಬಜಿಲ್ ಬೊಕ್ಕ ಸೀರಾ ಬೊಕ್ಕ ಮಾಲ್ಟ್ ಜಾರಾಗ್ ಪೋದು ಬತ್ತೀನಿ ಮೂವಿ ಅತೆಯ ಜಾರಾಗ್ ಪೋದು ಬ್ಯಾಗ್ ಪೂರ ಪತೊಂದೆ ಬತ್ತೀನಿ ಎಲ್ಲ ಶಾಲೆಗೆ ಮುಲ್ತುರ್ದೆ ಪೋಪುನ್ಗೆ ಅತೆ ಬಂಗಾರು ಇದನ್ನ ಇನಿ ಪೋತ್ವೇರು ಬಯ್ಯಡು ಇದು ಚಾಲು ಅಲ್ಪೊಂಡು ಅಲ್ತುರ್ದೆ ಡ್ಯಾಡಿನ ಸೀದಲ್ಲೇ ತೊಂಪೋದು ಬ್ಯಾಗ್ ಪೂರ ಪತೊಂದೆ ಬೈದಿನಿ ಪೇಪರ್ ಬುಡ್ಲೆ ಮಗ ಪೇಪರ್ ಉಪ್ಪಾಡು ಅದು ಉಪ್ಪುಲ ಅಂಜ ಗೈಸ್ಗೋ ಹ್ಯಾಂಡ್ ಏನ ಜೀಜು ಬೈದೆ ನಿಕ್ಲಿಗೆ ಏನ ಜೀಜು ತುಷ್ಪಾಗ ಇದು ಹಾಯ್ ಟೆಲ್ ಜೀಜು ತುಲೆ ಹಾಯ್ ವ್ಲಾಗ್
ವ್ಲಾಗ್ ವಿಡಿಯೋ ಕಿನ್ನಿ ಏರಿಷ್ಟ ಮಗೀರೆಗ್ ಜೀಜು ಕಿನ್ನಿ ಏರಿಷ್ಟ ಬಂಗಾರು ಏರಿಷ್ಟ ಬಂಗಾರು ಇರೆಗ್ ಪಾಪ ದಾಲೆಜ್ಜಿ ಬೆರೆಗ್ ಬೇರಿ ಪೇನ್ ಬುವಿ ಮೇಡಮ್ ನೆಂಕ್ಲ ಮಿಯಾವ್ ಎನ್ನ ಚಿಕ್ಕಿನ ಬೊಕ್ಕ ಎಲ್ಲ ಸೇಮ್ ಕಲರ್ ಬಟ್ ಕಲರ್ ಇಸ್ ಚೇಂಜ್ ಚಿಕ್ಕಿನ ಒಕ್ಕ ಎನ್ನದಾದ ಸೇಮ್ ಕಲರಾ ಕಲರ್ ಇಸ್ ಚೇಂಜ್ ಚಿಕ್ಕಿನ ಒಕ್ಕ ಎನ್ನದಾದ ಚಿಕ್ಕಿನ ಒಕ್ಕ ಎನ್ನ ಸೇಮ್ ಡ್ರೆಸ್ ಚಿಕ್ಕಿನ ಒಕ್ಕ ಎನ್ನ ಸೇಮ್ ಡ್ರೆಸ್ ಕಲರ್ ಚೇಂಜ್ ಅಯ್ಯೋ ಎಂಕ್ಲ ಕಿನ್ನಿ ಬತ್ತಿಂತುಲಿ ನೀವು ಗೈಸ್ ನಿಕಲ್ ಫಸ್ಟ್ ಟೈಮ್ ಎನ್ನ ಬ್ಲಾಗ್ ತೂಂದುಲ್ಲಾರ್ದಾಂಡ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನೆ ಸಪೋರ್ಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ ಕಮೆಂಟ್ಸ್ ಪಾಡ್ಲೆ ಆ್ಯಂಡ್ ಗೈಸ್ ಯಾನಿನಿತ ವ್ಲಾಗ್ ನೀಡೇನು ಏನು ಮಲ್ತೊಂದುಲ್ಲೆ ಬಾಯ್ ಬಾಯ್ ಸಿಯಾ ಟೇಕ್ ಕೇರ್ ಕಿನಿ ಬಾಯ್ ಮನ್ಪ್ಲೆಮ್ಮ.